రాదా కరెంటు పోయింది కూడా కరెంటు పోండు హాయ్ కరెంటు పోండు బతును అమ్మ టీ తెక్కవు ಹಾಯ್ ಇನ್ನೊಂಚೂರು ಬೇಗ ಬರ್ತೇವೆ ಇನ್ನೊಂಚೂರು ಬೇಗ ಬರ್ತೆ ನೈಕ್ ದಯಾನಂದ್ ಬಂಗೀರ ಐದು ಆಫೀಸ್ ಇಜ್ಜಿ ಇಲ್ಲೇ ಲೈವ್ ಇಲ್ಲ ಹಾಯ್ ಭರತ್ ಸಿಸ್ಟರ್ ದಾನಿ ಆಫೀಸ್ ಇಜ್ಜಿ ಇಲ್ಲ ಸೂಪರ್ ಸೂಪರ್ ಅಕ್ಕ ಪೂರ ದಾನೆ ಸುದ್ದಿಜ್ಜಿ ಏರ್ಲಿ ಇಜ್ಜಿರಿ ತೋಜುಡು ಕೋಡೆ ಅರ್ಧಡು ಬತ್ತಿತ್ತೆ ಜೇಕೆ ಆ ಮೂರ್ತಿ ಕೋಡೆಯನ್ನು ಅರ್ಧ ಮುಟ್ಟ ಬತ್ತೆ ಅರ್ಧದ ಬತ್ತಿನಾಲು ಪಿರಬೋಯ ಸೂಪರ್ ಸೂಪರ್ దొడ్డమ్మలకనే అవుతుంది నిద్ర ఇచ్చాను తరబేనిడు కన్ను పూరా బాతుపోతుండు కన్ను పూర బాతుపోతుంది తరబేనిడు ಅಂಚ ಒಂಚೂರು ಬೇಗ ಬರ್ಕಾ ಬಂಡು ದಾಂಡು ಅಂಚ ಬೇಗ ಬರ್ತೀನಿ ಒಂತ ಬೇಗ ಬತ್ತುಂಡ ಈ ಕೆಲವೇರ್ನ ಒಂಜಿ ಕಾಟ ತಪ್ಪುಂಡು ಕಾಟ ತಪ್ಪುಂಡು ಹೆಂಗೆ ಕೈಕು ಎನ್ನ ಜಾಗ ಮೂಲು ದುಂಬುದ ಅವಿಕ್ ಪಾಡಿನ ಜಾಸ್ತಿ ಅಂದಿ ಕೋಡೆ ಫುಲ್ ಟೈಟ್ ಅಂದಿ ಯಾನು ದಾದೆ ಪಾಡು ಯಾನು ಅಂಚ ತೋಜು ಡೈರೆಗ್ ದೊಡ್ಡಮ್ಮ ದೋಸೆ ಕೊಡು ಚಿಕ್ಕಮ್ಮ ಚಟ್ನಿ ಕೊಡು ನಿಮ್ಮಪ್ಪ ರಾಜ ಕೊತ್ತಂಬರಿ ಬೀಜ ದಾದೆ ಸಾರಿಗೋ ಸಾರು ಬಂಡು ಸೊಪ್ಪು ಉಂಡು ಲೈಕ್ ಬತ್ತೆ ಕೇಂದ್ರೆಗ್ ಪ್ಲೀಸ್ ಲೈಟ್ ಉಂತೊಚ್ಚಿ ಅಂಚನೆ ಬತ್ತೊಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪುಲೆ ಮಾತ ಬಲ್ತೊಂಬಲೇವೆ ಕೋಡೆ ಅನ್ನ ಲೈವ್ ಹಿಡಿತಿಜ್ಜಿ ಕೋಡೆ ಲೈವ್ ಬರ್ರಾಯ್ಜಿ ಅಂಚ ಒಂತ ಬತ್ತದ ಪಿರ ಪೋತೀನಿ ಅಂಚ ಇನಿ ಬರ್ತೀನಿ ಬೇಗ ಬೆಲೆ ಒನಸು ಬಕ್ಕ ಮನ್ಪುಲೆ ಅಜ್ಜಿ ಕುಡು ಈರ್ನ ಅಜ್ಜಿ ಕುಡು ಅಜ್ಜಿ ಟೊಮೆಟೊ ಬಕ ಮಾತ ಇಂಚಲ್ಲಾರೆ ಎಲ್ಲ ಗ್ರಾಣದ ಬಗ್ಗೆ ದಾದಾನ್ಲ ಪಲ್ನೆ ಎಲ್ಲ ಗ್ರಾಣ ಏರೆಗೆ ಮಾತ ಗ್ರಾಣ ಉಂಡು ಏರೆ ಮಾತ ಗ್ರಾಣ ಹೆಜ್ಜಿ ಏರ ಜ್ಯೋತಿಷನ ಇತ್ತನ ಪಲ್ಲೆ ವಾರಾಶಿಗೆ ಇಜ್ಜಿಂದು ಪಲ್ಲೆ ಎಂಕಲ್ನ ರಾಶಿಗುಂಡ ಬೇತ ರಾಶಿ ಎಂಕಲ್ಲ ಖಜದ ರಾಶಿ ರುಪ್ಪಿ ಊ ಎಂಕಲ್ಲ ಖಜದ ರಾಶಿ ರುಪ್ಪು ಗ್ರಾಣ ಎಲ್ಲ ಬಾರಿ ಒಂಜಿ ರಕ್ತ ಚಂದ್ರ ಗ್ರಹಣಗೆ ಅಕ್ಕ ಯಾನು ಇನಿ ಖುಷಿಡುಲ್ಲೆ ದಾದಂದು ಗೊತ್ತಾಪು ಜೊಕ್ಕ ದಾದ ಮಾರ ಅಂಚಿನ ಖುಷಿ ಇರ್ನ ಆ ಖುಷಿ ಇಂಚನೆ ಇಪ್ಪಡು ದಾದ ವಿಷಯ ದಾದೆ ಎಡ ರಾಶಿ ಧನುರಾಶಿ ಅಂಚಿನ ದಾದೆ ಮಾರ ಇರ್ನ ಖುಷಿ ಆ ಖುಷಿ ಇಂಚನೆ ಇಪ್ಪಡು ವಿಷಯ ಪಲ್ಲ ಎಂಕ್ಲೆಗ್ಲ ಒಂಚೂರು ಗೊತ್ತಾವಡು ಮಾರ ಇರ್ನ ಎಂಕುಲ್ಲ ಒಂಜಿ ಖುಷಿ ಪಡೆಪ ಇರ್ನ ಒಟ್ಟಿಗೂ ಆ ಇರ್ನ ಖುಷಿಗೂ ಎಂಕುಲ್ಲ ಒಂಜಿ ಆ ಖುಷಿನ ಒಂಜಿ ಸೆಲೆಬ್ರೇಟ್ ಮಲ್ಪುಗ ವಿಷಯ ಪಲ್ಲೆ ಎಲ್ಲ ಗ್ರಾಣಗೆ ದಾಲ ತಿನ್ರೆಜ್ಜಿನ್ ಪನ್ಪೇರು ಗೊತ್ತಾಪುಜಿ ದಾದೆ ಅರೆ ಗೊತ್ತಾಪುಜಿಗೆ ಮಾರೆ ವಾ ಖುಷಿ ಪಂಡದು ವಾ ಖುಷಿ ಅರೆಗೆ ಗೊತ್ತಾಪುಜಿಗೆ ಬಗ್ಗೆ ಎಂಚೆಂಗು ಸೆಲೆಬ್ರೇಟ್ ಮಾಡ್ಬೋದು ಸೇಮ್ ఒక ರಾಶಿ ಅಂದ ಏನ ಧನುರಾಶಿ ಪೂರ್ವಷಾಢ ನಕ್ಷತ್ರ ಎಡ್ಡೆಂಡು ಪನ್ಪೇರ ಆ ರಾಶಿಗೆ ಬೊಕ್ಕದಾದನ ಗೊತ್ತುಜ್ಜಿ ಎನ್ನ ಓ ರಾಶಿ ಓಲ ಕಜೋದ ರಾಶಿ ಆದಿಪ್ಪು ಬೀರ್ವಾಸ್ ಕೇಮಾರು ಕುಟುಂಬ ಕುಟ್ಟು
ಕುಟುಂಬ ಕುಟ್ಟು ಸಿಪರಿದನ್ನ ಕುಟುಂಬ ಕುಟ್ಟು ಬಿರ್ವಸ್ ಗೇಮರ್ ಈ ಉಮೇಶ್ ಗೌಡ್ ಒಳ್ಳೆರತ ಆ ಜನ ಪನ್ಪುನು ಈರೇನಾ ಬಿರ್ವಸ್ ಗೇಮರ್ ಯಾನ್ ಅತ್ತ ಮಾರೆ ಎನ್ನ ಕುಡ್ಲ ಬಿರ್ವಾಸ್ ಅಂಚ ಪಂಡೇರು ಗೊತ್ತನೆ ಅಂಚ ಇತ್ತ ಗೊತ್ತಾನಿರು ಇರಿ ಚಾನಲ್ ಉಂಡದೆ ಬಿರ್ವಾಸ್ ತೂಯೆ ಯಾನು ಎನ್ನಕ್ಕೆ ಸಬ್ಬಾ ತರ ಪನ್ಲೆ ಯಾನ್ ಇರೆಗ್ ಒಂದು ಕೊರ್ಪೆ ಬ್ಲೂ ಕೊರ್ಪೆ ದಾಬನ್ ಇರೆ ಚಾನಲ್ ಉಂಡ ತೂತೆ ನೀರ್ನ ಕೆಲವು ವೀಡಿಯೋ ಸಬ್ಬಂತದಜಿ ವೀಡಿಯೋ ತೂ ಒಂದಿತ್ತೇನ ಎಂಕಲ ಇರು ಸವಾಲೆ ಯಾನ್ ಇರೆ ಕಮೆಂಟ್ ಮನ್ಪುಲೆ ಮಾತ್ರ ಯಾನ್ ಇರೆ ಕಮೆಂಟ್ ಇರೆ ಸಬ್ ಮತ್ತು ಸಪೋರ್ಟ್ ಮಲ್ಪೋಗೆ ಇರೆ ಗುಂಡಿಯೇ ದಾದ ಉಂಡು ಹೆಂಗುಂಡು ಹಾಯ್ ದಾನೆ ಬೇಗ ವನಿತೆ ಬೇಗ ಬರ್ಕ ಅಂದ ನಂಚೆ ಬೇಗ ಬತ್ತಿ ಕೆಲವು ತಡೆ ತೀರು ಜೈಕ್ ಎನ್ನ ಧನುರಾಶಿ ಧನು ಲಗ್ನ ಪೂರ್ವಷಾಢ ನಕ್ಷತ್ರ ಒಂದ ಬಾರಿ ಬೆರಿ ಬೆರಿ ಕೆಡ್ಡ ಉಂಡು ಇರ ನಕ್ಷತ್ರ ಗುಂಡಿಯೇ ಎನ್ನ ನಕ್ಷತ್ರ ದಾದ ಉಂಡು ಪಲ್ಲೆನ್ನವರ ದಾದ ಉಂಡು ಪಂಡ ಇನ್ನ ಓ ಕಜೌದ ರಾಶಿಯೇ ಅವು ರಾಶಿ ಕಜೌದ ಹಾಯ್ ವನಿತಕ್ಕ ಬಪಗನೆ ಇತ್ತೆಯನ್ ಅಂದ ಬಗದಾನೆ ಬರೋದಿತ್ತಿಜಾರು ಎಂಕಿರ್ ಕಮೆಂಟ್ ಪಾಡ್ಲೆ ಮಾರ ಒಂಜಿ ಕಮೆಂಟ್ ಪಾಡ್ಲೆ ಆತ ನಿಜ ಗೊತ್ತಿಜ್ಜಿ ಈರೆಗೆ ತೂನ ಮಿತ್ ಲೀಸ್ಟ್ ಗೊತ್ತಾಪುನತೆ ಒಂಜೆಲ್ಲ ಆತಿತ್ತಿಜಡ ಯಾನ್ ತೂಪೇವೆ ಗ್ರಹಣ ಉಂಡ ಎನ್ನ ಚೆನ್ನ ದೇವರ ಇದು ಮೇ ಗ್ರಾಚಾರ ಪತ್ತು ನಾನ ಟೀ ಆಯ್ತಾ ಟೀ ಆಯಿತು ನಮ್ಮದು 4 ಗಂಟೆಗೆ ಆಗ್ತದೆ ಟೀ ನಿಮ್ದಾಯ್ತಾ ಎಂತ ಹೆಸರು ಮಂಜುನಾಥ ಮಂಜು ಹಾಯ್ ನಮ್ಮದು ಚಾನಲಿಗೆ ಸಬ್ಬಾಗಿ ಚಾನಲ್ ಇದೆಯಾ ನಿಮಗೆ ಹಾಗೆ ಲೈಕ್ ಮಾಡಿ ಕಮೆಂಟ್ ಮಾಡಿ ಆಯ್ತಾ ವನಿತಾ ಮಾಮಿ ಮಿಶ್ರ ಫಲ ಅಕ್ಕ ನಮ್ಮ ರಾಶಿಗೆ ಅಂದ ಮಿಶ್ರ ಫಲ ಅಂಚದಾದ ಮಿಶ್ರ ಫಲ ಬಂಡ ನೀವು ಜಾತಕ ನೋಡ್ತೀರಾ ನಾನು ನೋಡೋದಿಲ್ಲ ಈಗ ಅಂದರೆ ನಮ್ಮದು ರಾಶಿ ಯಾವುದಂತ ಕೇಳಿದರು ನನ್ನ ರಾಶಿ ಧನುರಾಶಿ ಅಂತ ಹೇಳಿದೆ ಅಂದರೆ ನಾಳೆ ಚಂದ್ರಗ್ರಹಣ ರಕ್ತ ಚಂದ್ರಗ್ರಹಣ ಉಂಟು ಆ ರಕ್ತ ಚಂದ್ರಗ್ರಹಣ ಯಾರಿಗೆಲ್ಲ ರಾಶಿಯಲ್ಲಿ ದೋಷ ಉಂಟೆಲ್ಲ ಗೊತ್ತಾಗ್ತದೆ ನಮಗೆ ಅದಕ್ಕೆ ಹೇಳಿದ್ದು ನಂಗೆ ಗೊತ್ತಿಲ್ಲ ಅಂದರೆ ಇನ್ನೊಬ್ರು ಹೇಳಿದರೆ ನನಗೆ ಗೊತ್ತಾಗ್ತದೆ ಅಂದರೆ ಈಗ ನೋಡಿ ನಮ್ಮ ಮೊಬೈಲಲ್ಲೆಲ್ಲ ಬರ್ತಾ ಉಂಟು ಅದನ್ನು ನೋಡ್ತೇನೆ ಒಬ್ಬರು ಹೇಳೋದು ರಾಶಿಯಲ್ಲಿ ಇನ್ನೊಬ್ಬರದ್ದು ಸರಿ ಆಗೋದಿಲ್ಲ ಅಲ್ಲಿ ಹೇಳಿದ ರಾಶಿ ಇನ್ನೊಬ್ರು ಹೇಳೋದಿಲ್ಲ ಹಾಗೆ ಒಂದು ರಾಶಿಯಲ್ಲಿ ನಮ್ಮದು ಧನುರಾಶಿಗೆ ಒಳ್ಳೆ ಲಾಭ ಉಂಟು ಅಂತ ಹೇಳ್ತಾರೆ ಇನ್ನೊಂದು ರಾಶಿಯಲ್ಲಿ ಮಿಶ್ರ ರಾಶಿ ಹಾಗೆ ಒಂದು ಜಾತಕ ಕೂಡ ಒಂದು ರಾಶಿ ಕೂಡ ನಮಗೆ ಸರಿ ಅಂತ ಕಾಣಿಸೋದಿಲ್ಲ ಇಂತು ಜಾತಕ ನಮ್ಮ ಭವಿಷ್ಯನೇ ಸರಿ ಇಲ್ಲ ಅಂದರೆ ಜಾತಕ ತಗೊಂಡು ಎಂತ ಮಾಡಲಿಕ್ಕೆ ಆಗ್ತದೆ ಮಿಶ್ರ ಫಲ ಮಂಡದಾದ ವನಿತಾ ಪಯನ ಪ್ರವೀಣ್ ಕುಲಾಲ್ ಲೈಕ್ ಡನ್ ಥ್ಯಾಂಕ್ ಯು ಈತ ಜನ ಲೈಕ್ ಕೊಡ್ತಿಜೇರು ಮಲ್ಲಲಾತ್ ಎಲ್ಯಗುಲಾತ್ ಮಿಡಿಲ್ ಕ್ಲಾಸ್ ಇಜಲ್ ಎಂಗೊಲ್ ಮಿಡಿಲ್ ಕ್ಲಾಸ್ ಇಲ್ಲ ಐಕ್ ತಕ್ಕ ನಮ್ಮ ರಾಶಿಲ ಬರ್ಪು ನಂಚೇನೆ ದಾನೆ ಮೇಗ ಬೇಗ ಬೇಗ ಬಂಡ ಬರ್ತೀನಿ ಅಜ್ಜಿ ಅನ್ನ ಬೇಗ ಚೂರು ಬೇಗ ಬರ್ಕ ಅಂದ ಅಂದೆ 10 ಗಂಟೆ ಮನ್ಪುನು ಆ ಒಂಜಿ ಬ್ಯಾಡ್ ಕಮೆಂಟ್ ಉಂತುಲೆ ಕರೆಂಟ್ ಪೋದು ಬರೋದುಂಡು ಆ ಬ್ಯಾಡ್ ಕಮೆಂಟ್ ದಕ್ಕಲು ಒಂಜಿ ಪಾಡ್ನೆಕ್ ಉಂಡತೆ ಸತ್ಯ ಮಂಡೆ ಪ್ರಾಳ ನಮ್ಮ ಪ್ಲೇಸ್ ಮಂಗಳೂರು ಇವರೇ ಅವರ ಜಾತಕ ನೋಡುವುದಿಲ್ಲ ಅವರು ಕುಟುಂಬ ಕುಟ್ಟು ಹೇಳ್ತಾರೆ ನಾವು ನಮ್ಮ ಜಾತಕ ತಗೊಳ್ಳೋ ದೇವರ ಹತ್ರ ಕೇಳೋದಷ್ಟೇ ಅಂಚ ನೈಸ್ ನೈಸ್ ಥ್ಯಾಂಕ್ ಯು ಹಾಯ್ ಅನುರುದ್ಧನ್ ಅದೇ ಅಂದು ಲೈಕ್ ಕೊಡಿ ಆಯ್ತಾ ಎಲ್ಲರೂ ಮತ್ತು ಯಾರೆಲ್ಲ ಕನೆಕ್ಟ್ ಆಗಿಲ್ಲ ಅವರೆಲ್ಲ ಕನೆಕ್ಟ್ ಆಗಿ 15 ಗಂಟೆ ಮುಟ್ಟ ಕುಲ್ಲೊಡಿ ಚೂರು ನಿಲ್ಸಿ ಪಾಡ್ದು ಬರ್ರಂಡು ವರ ಕುಲ್ಲ ಇಜ್ಜಿ 15 ಗಂಟೆ ಮುಟ್ಟ ಇಜ್ಜಿ ಈರ್ 90 ಬಾರ್ದು ಬಲೆ ನೈಚ್ಚಿಯಾ దాదే 90యా ఈరు 90 బార్దిల్లరు చెప్పులే బరొడిచి
ದಾಲ ಆಪುಜಿ ವನಿತ ಪೋಯಿನಾ ಮೂಲ್ ಬತ್ತಿತ್ತಲ್ಲ ದಾನೆ ಬೇಗ ಬಣ್ಣದು ಬೇಗ ಬತ್ತದಲ್ಲ ಆಪುಜಿ ಲೇಟ್ ಬತ್ ಕೊಡೆಯನ್ ಬತ್ತಿತ್ತಿಜಿ ಅಂಚ ಇನಿ ಒಂಚೂರು ಬೇಗ ಬರ್ಕಾ ಬಣ್ಣದು 10 ಗಂಟೆ ಮುಟ್ಟ ಕುಲ್ಲು ಮಗ ತೂಕ 8 ಗಂಟೆ ಮುಟ್ಟ ಆಪುಂಡು ಒಂದು ಕುಲ್ಲುಗ ಜನ ಎತ್ತಿನ ಕುಲ್ಲುಗ ವನಿತಾ ಮಾಮಿ ಪೋಯೇರು ವನಿತಾ ಮಾಮಿ ಪೋಯಿನತ ಒಂಜಿ ಪೊನ್ನು ಸೆಟ್ ಆಯಲು ಐತ್ ಓಹೋ ಹೋ ಹೋ ಇತ್ತೆ ಪೊನ್ನು ಸೆಟ್ ಆಯನಕಿ ಬಾರಿ ಖುಷಿಯಾ ಅಜ್ಜಿಗೆ ಒಂಜಿ ಪಾರ್ಟಿ ಕೊರು ಶೋಭ ಕುಟ್ಟಿ ಉಂಡು ಶೋಭ ಕುಟ್ಟಿ ಬೈಜಲ್ ಅಲ್ಲೇ ಮೆಸೇಜ್ ಮಂದೆ ನಾನು ಬಲ ಬಂಡದು ಲೈವ್ ಬರ್ಪೆ ಅಂದ ದಯಾನಂದರೇ ಪಾರ್ಟಿ ಕೊರ್ಲೆ ಶೋಭಾ ಮಾಮಿ ವನಿತಾ ಮಾಮಿ ಆಂಡು ಶೋಭಾ ಮಾಮಿ ಆಂಡು ಅಜ್ಜಿ ಅಜ್ಜಿ ಬೈದೇರು ಅಜ್ಜಿ ನೇ ಟ್ರೋಲ್ ಸಡ್ಡ ಚಾನಲ್ ಉಂಡಿ ಬಿರ್ವಾಸ್ ಟ್ರೋಲ್ ಸಡ್ಡ ಚಾನಲ್ ಉಂಡು 2 ಜನಲ್ಲ ಸಪೋರ್ಟ್ ಆಲೆ ಆರು ಇರೇ ಕೊರ್ಪಿರಿ ಇರೇ ಕೊರ್ಲೆ 2 ಜನ ಕೊರ್ದುದೆ ತೊನ್ನೆ ಇರೇ ಕೊರ್ಲೆ ಆರು ಇರೇ ಕೊರ್ಪೆ 2 ಜನ ಕೊರೊಲ್ಲೆ ಸುರೇಂದ್ರಂ ಹಾಯ್ ಹಾಂ ಸುರೇಂದ್ರಂ 2 ಜನ ಕೊರಲ್ನೆ ಬಕದೆ ತೊನ್ನೆ ಮದ್ಮೇಲ ಅಲ್ಲೇನೆ ಬಕ ಪೊನ್ನು ಸಟ್ಟ ಬೇಕು ಅಲ್ಲೇನೆ ಮದ್ಮೆ ಆಯ್ಚನೆ ಬಿಟ್ಪೇರ ಬೇರಿ ಬತ್ತ ಆಕೇರ್ ನಿಕ್ ದಯಾನಂದನ್ ಬೇರಿ ಬತ್ತೇರು ಮದ್ಮೆ ಲವ್ ಮಂತಿವಾಗ ಮದ್ಮೆ ಹೊಡ್ಚ ಇದೀಗ ದಾಯ ಬೇಜಾರು ಭಾರತಿ ಮಮ್ಮಿ ಒಯ್ಕ್ ಬೇಜಾರು ಮೂರ್ತಿ ಹೆಂಗ್ ಒಯ್ಕ್ ಬೇಜಾರು ಸತೀಶ್ ಪ್ಲೀಸ್ ಹೆಲ್ಪ್ ಮೀ ಓದೇವ ನನ್ನ ಹತ್ರ ಇತ್ತು ಈಗ ನಾನು ಅಲ್ಲಿ ಅಜ್ಜಿಗೆ ಕೊಟ್ಟೆ 21 ಲಕ್ಷ ಕೋಟಿ ಅವು ಖುಷಿ ಅರೆ ಕೊರಡಿಗೆ 25 ಕೋಟಿ ಕೊಡಿ ಐತೆ ಅಜ್ಜಿ ಕೊರ್ನಿ ಕೆಲ ಬರ್ಪಿನಕಲು ಶೋಭ ಬೈಜಲು ಕೆಲ ಬರ್ರೆಂಡು ಅಂತಲೇ ಹಾಯ್ ಅಜ್ಜಿ ಅಜ್ಜಿ ಎಲ್ಲ ಲೇಪುನಿ ಹಾಯಿ ಯಶೋಧ ಕಾನ ಹಾಯ್ ಹಾಯ್ ಅಜ್ಜಿ ಕುಟುಂಬ ಕುಟು ಕಂತಾರ ಯಶೋಧ ಕೋಲಾನಿ ಹತ್ತು ಕಾನ ಓಲ್ ಕಾನೊಂದು ಓ ಕಾನ ಒಂದು ಸರಿ ದಯಾನಂದರ ಹಾಯ್ ಹಾಂ ಹೌದಾ ಒಂದು ಸರಿ ಜಾರಿಗೆ ಅಯ್ಯೋ ಶಿವನೇ ಭಾರತಿ ಮಾಮಿ ಎಂಚೋಲಾರು ಯಾರು ಸಾರುಲೆ ಓ ಕೃಷ್ಣಮೂರ್ತಿ ಯಾರು ಸಾರುಲ್ಲ ಇದ ಮುಟ್ಟ ಬೇಜಾರು ಮಲ್ತೊಂದು ಇತ್ತೆ ಪೊನ್ನು ಜೀಪಂದು ಬಡವರಿಗೂ ಪೊನ್ನು ಸೆಟ್ ಆಪುಜಿ ಬಂದು ಬೇಜಾರಿತ್ತೆ ಇತ್ತೆ ಸಮಾಧಾನ ಅಂಡು ಅವೇ ಸಮಾಧಾನ ಎಡ್ಡಂಡು ಅಕ್ಕ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ನಾಗರಾಜ್ ಇನ್ನಲ್ಪ ನಿಖಲು ಓಲುಪುನು ಕುವೇಟುಡಾ ಇದು ಕುವೇಟುಡತೆ ಅವಳು ಎಂಚುಂಡು ವಾತಾವರಣ ದಯಾನಂದ ಮಂಗರ್ తెలుపు ಲೈಕ್ ಡನ್ ಥ್ಯಾಂಕ್ ಯು ದಯಾನಂದ ಒಂಜಿ ಲೈಕ್ ಕೊರ್ತಿಜಾತ ನಾಗರಾಜ ಎಂಚುಂಡು ನಿಕ ಅಲ್ಪ ವಾತಾವರಣ ಬರ ಎಸ್ ಅಕ್ಕ ಎಂಚುಂಡು ಅಲ್ತ ಪೂರ ನಿಕಲ್ ಅಲ್ಪ ಉಂಡ ವಾರ ಒಂದುಂಡ ಬೇಜಾರಕ್ಕ ದಾಯಗ್ ಈರ್ ಪೋತು ಜರತೆ ಇರ ಆಸ್ಪತ್ರೆ ಉಳ್ಳಾರತೆ ಎಂಚಾಯಿರತ್ತೆ ಹುಷಾರಾಯರ ಏನು ಕೊಡ್ತೆ ಮಾಮಿ ಕೊಡ್ತಾರೆ ಇಜ್ಜಿ ಹೆಂಗೆ ಕೊಡ್ತೆ ಜಾರಿ ಪೋಲೆ ಈಗ ಓಕೆ ಕೊಡ್ತಾನಾ ಓಕೆ ಇದು ಹುಷಾರಾಯರ ಇದು ಸದ್ಯ ಪೋಯರ ಆಪು ಜಾಂದತೆ ರವೀಂದ್ರ ಹಾಯ್ ಲೈಕ್ ಡನ್ ಈ ಅಣ್ಜು ತುಯರೆಗೆ ಇಜ್ಜಿ ಮಾರೆ ಇರು ಓಲಿತಾರೆ ಇದ್ನೇಟ ಎಲ್ಲಿದ್ದೆ ಇಷ್ಟು ದಿವಸ
ನಾಗರಾಜಪುರ ಆಯ್ ಆ ಆಸ್ಪತ್ರೆ ಇತ್ತರಿಗೆ ಮಾರ್ರೆ ಮೇ ಏರ್ ಗೊತ್ತುಂಡೆ ಕಿಶೋರ್ ಹಿರೇನ್ಕೇನು ರವಿ ಬತ್ತೇರ ಎಂಗ್ಳೇರ್ಲ ಬರ್ಪುಜ ಇತ್ತ ಜನ ಉಂಡ ಇರ್ನ ಚಾನಲ್ ಇಂಚಿನ ಇರ್ನ ಚಾನಲ್ ಕೆಲವೇರು ಇರ್ನ ಚಾನಲ್ ಹಾಳು ಮನ್ಪೇರೆ ಜನ ಬರೊಂದುಲ್ಲೇರು ಇರೇ ಗೊತ್ತಾಪುಜಿ ಇಂದು ಪನೊಂದುಲ್ಲೇ ಕಿಶೋರು ಗೊತ್ತಿಜ್ಜು ದಾದಾಯ ನಂದು ವನಿತಾ ಮಾಮಿ ದೂರ ಪೋಯ್ರು ವನಿತಾ ಇತ್ತಲ್ಲಿತ್ತೆ ವನಿತಾ ಇತ್ತಲು ಬತ್ತದು ಪೋಯಲ್ ಆತಿ ನಾಗರಾಜ್ ಪೂಜಾರಿ ಎಂಚುಲ್ಲರು ಹುಷಾರುಲ್ಲರೈತ ಅರ್ಧನಿ ಆನು ಬೇ ನಾಟಕ ಯಾವು ಯಾನಿಜಿನಲ್ಲ ಇಂಚೆನೆ ಮನ್ಕೊಂಡು ಪಲ ಮಗ ನಾನೈ ಉಪದ್ರ ಕಜಿ ಪುದ್ದಾದೇಕ ಕಜಿ ಪಿಂಕ್ ಬಟಾಟೆ ಎಲ್ಲ ಬಟಾಣಿಲ್ಲ ಬಟಾಟೆ ಆ್ಯಂಡ್ ಬಟಾಣಿ ಓಕೆ ಅಕ್ಕ ಹುಷಾರು ದೊಂಜಿ ಕರೆಂಟ್ ದಾಯಿ ಇಂಚ ಸೈಪುಡ ದಾದ ಗೊತ್ತಿಜ್ಜಿ ಆಯ್ ಮಾರ್ರೆ ಎಂಕುಲ್ ದಾದ ಗಲಾಟೆ ಮಲ್ತೊಂದನ ಇಜ್ಜಿಯೇ ಅವ ಆಯೆ ನಮ್ಮ ಕಿಶೋರ್ ಉಂಡತೆ ಇನಿಲ ಕೇಂಡೆ ಇರ್ನ ಲೈವ್ ಏರು ಜನಲೇರು ಅಯ್ಯೋ ದೇವಾ ಇರ್ನ ಅವಸ್ಥೆ ತುಯರ ಆಪುಜಿ ಪಂಡೆ ಯಾ ಮಂಡೆ ಎನ್ನ ಲೈವ್ ದೇವರಂತ ಡೆಡ್ಡೆಡೆ ಪೂಂದುಂಡು ಈ ದಾದ ಪನ್ಪು ನಿಂದು ಅಂದಂದು ತೂತೆ ತೂತೆ ಇರ್ನ ಲೈವ್ ಒಂಜಿ 2 ಜನ ಬರ್ಪುನ ಏರ್ಲ ಸರಿ ಕಟ್ಟು ಉಂತು ಜೇರಿಂದ ಪನ್ಪಿ ದಾದು ಅವಸ್ಥೆನ ಎನ್ನ ಚಾನಲ್ ಉಳ್ಳೇರಿಗೆ ಜನ ಬಂಡೆ ಉಪ್ಪಡು ಮಲ್ಲೆಜ್ಜಿ ದೇವೇರು ಉಳ್ಳೇರು ಬಂಡೆ ಆಯ್ ಅಂಚಿನೇ ತಿಕ್ಕ ಬಡದು ಮಾಮಿ ಬುಕ್ಕ ವಿಶೇಷ ನೋಡು ಚೀ ಗ್ಯಾಸ್ ಹೋಲು ಓಲ್ ಮಾರ ಗ್ಯಾಸ್ ಅಕ್ಕ ಜಗಳ ಬೇಡ ಓಕೆ ಜಗಳ ಇಲ್ಲ ನಾಗರಾಜ್ ಅವರೇ ನನಗೆ ಯಾಪ ಬಾರ ಕುವೇಟ್ಗೆ ಪೊಪ್ಪುಜಾರ సూపర్ సూపర్ ఓ బటాటా గ్యాస్ ఉందా ಬರ್ಪುನಿ ಮಾರ್ಚ್ಗೆ ಅಂತ ವೆಯ್ಟ್ ಅಲ್ಪ ವಿಮಾನ ಬರ್ರೆ ಬಿಡು ಪೂಜಾರಿಗೆ ಬಕೋಲು ಅಲ್ತಿರ್ದಪ್ಪ ಮಾತೆ ವಿಮಾನ ಬರ್ತದೆ ಅಲ್ಪನ ಲ್ಯಾಂಡ್ ಆರ್ಡ್ರ್ ಬೈಡೆ ಮುಲ್ತು ಪೋಪಿನ ಸ್ರೋತ್ ಕಲ್ಲು ಪೋಪಿ ನಾವು ಬಟಾಟೆ ಬಟಾಣಿ ಪಂಡರತೆ ಅವು ಪಂದ್ ಗ್ಯಾಸ್ ಓ ಅಂಚನಾ ಬಟಾಣಿ ಬಟಾಟೆ ಗ್ಯಾಸ್ ಅಂತ ಬನ್ನ ಓಕೆ ಓಕೆ ಸೂಪರ್ ಸೂಪರ್ ಒಂದೇ ಒಂದು ಸಾರಿ ಅಯ್ಯೋ ಶಿವನೇ ಅಯ್ಯಯ್ಯೋ ಶಿವನೇ ಶೋಭಗಿನಿ ಅಲ್ಪ ಕೋಲಪುರ ಉಂಡುಗೆ ಮಾರ್ರೆ ಅವಿ ಬರ್ಪುಜಲ ಅದಾದನ ಅಂದು ಶೋಭಗ್ ಕೋಲ ಉಂಡುಗೆ ಅಕ್ಕ ಪೋಪೆ ಆಜಿಕ ಇಮನ ಪೋಪು ಜೊತೆ ಮಾರ್ರೆ ಎಂಚ ಪೋಪರಿರು ಅವಳು ವಿಮಾನನೇ ಪೋಪು ಜೊತೆ ಉಂದು ಅಂತದಿರತ್ತೆ ಆ ರವಿನೇ ತಿನ್ನೊಂದು ಪುನೇ ಫಲ ಕ್ಯಾಸ್ ಎಡ್ಡೆ ಅప్పుడు ಓಲ್ಕೋಲ ಗೊತ್ತಿಜ್ಜಿ ನಮ್ಮ ಬಂಟಲ್ಲ ಶೋಭಲ್ಲದ ಅಲ್ಪ ದಾದನ ಪೋಡು ಹಲೋ ಏನ್ ರೀವಿ ಹಲೋ ಬನ್ನಿ ಒಂದು ಲೈಕ್ ಕೊಡಿ ಆಯ್ತಾ ಸಬ್ಬಾಗ್ಲಿಲ್ಲ ಆದರೆ ಸಬ್ಬಾಗಿ बघा माता चलर ಅಕ್ಕ ವನಸಾಂಡಿ ಇದಾನೆ ಅರ್ಧರ ಬತ್ತು ಬಾಳ್ತೀನಿ ವನಿತಾ ವನಸಾಂಡಿಯಾ ವನಸಾಂಡ್ ಇಜ್ಜೆ ವನಸ ಆತಿಜೆ ಬಟಾಟ ಎಲ್ಲ ನನ್ನ ಆವಡು ವನಸು ಶೋಭಾ ಕೋಲಗೆ ಮಾರ ಅವಿ ಬರ್ಪಿಜಲ ದಾದನ ಗೊತ್ತಿಜ್ಜಿ ಪನಂತಲ್ಲ ಅಂಚಾಂಡದು ಯಾಲ್ನ ಅಲ್ಪನೆ
ಉಪ್ಪುನು ಬ್ರಹ್ಮ ಟೋಲ್ದಲ್ಪ ಬೇಲೆ ಅಂದ ಶೋಭಕ್ಕ ಹಾಯ್ పూలలు శోభ బైచల్లటే ఏం చోల్లారు యాన సౌఖ్య ఏడు ఎండనా అరడనా వనిత మామి హాయ్ వనిత మామిಗೆ ಯಾನ ಮಾಮಿ ಆಂಟಿತೆ ವನಿತಲ ಮಾಮಿ ಶೋಭಾ ಮಾಮಿಯಾ ಮಾಮಿ ಏರ್ ಮಾರ ಮಾಮಿಗೆ ಬಟ್ರಿ ನಾನು ಮಾಮಿಯಿಂದಲೇ ಪುರು ಏಲಾತಿ ಜಗ ಯಾನೆ ಕಡೆ ಬೈದೆ ಈತ ಬರ್ತೀನಿ ಪೂರ್ಣಿ ಅಕ್ಕ ಲೈವ್ ಮಲ್ತೊಂದುಲ್ಲೆ ಅಂದ ಆವಾ ಓಕೆ ಅನ್ನ ಲೈವ್ ಪೋದು ಬರ್ಪೆ ಆವಾ ಪೋಲಿದ ನಾನು ಯಾನಿತ್ತೆ ತೂಯಿನಿ ಮೆಸೇಜ್ ಅಂದ ಯಾನ್ ಎಕ್ಕಟ್ ಬಾರ್ದೆ ನಿಕ್ ಕೋಲ ಜೋರುಂಡ ಅಂದು ವನ್ನಿತ್ತು ಶೋಭನವಲು ವನಿತಕ್ಕ ಹಾಯ್ ఓక దేవదాలేగా ఉన్నారు థ్యాంక్ యూ మూర్తీస్ హాయ్ వనిత ಯಾನು ವಾಟ್ಸಪ್ ಇತ್ತದ್ವಿ ನಂದ ಶೋಭಾ ಮಮ್ಮಿ ಹಾಯ್ ಇತ್ತದಾನೆ ಬೇಗ ಈ ಬರ್ಪುಜ ತೈಕೆ ಬರ್ದಿಕ್ ದೀತೀನಿ ಬೇರಿ ಬತ್ತನಾ ಬಲ ದೂರ ಬಾರೆಂಡು ಪೋಪಿನೇಗುಲ್ ಟಾಟಾ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಥ್ಯಾಂಕ್ ಯು ಚೇತನ್ ಕುಮಾರ್ ಲೈಕ್ ಕೊಡಿ ಆಯ್ತಾ ಕೊಡಿಲ್ಲದ್ರೆ ಕೋಡೆ ಜಾಂಡ್ ಯಾ ಪೋತೇನೆ ನನ್ನ ಆಡೋದು ಬರ್ತೀನಿ ತಿಕ್ಕಿ ಜೈ ಆಯ್ ಮಾತೆರೆಗ್ಲ ನಮಸ್ತೆ ಪನಂದುಲ್ಲ ಶೋಭಾ ಮುರಣಿತ್ತು ಜೈ ಯಾನು ಒರ್ತಿ ಎತ್ತೀನಿ ಬೆರಿ ಬತ್ತನ ಅಲ್ಲೇ ಬೆರಿ ಬತ್ತಲೆ ಮಾತ ಸೇರ್ದು ಅಕ್ಕ ಬಾಯ್ ಹುಷಾರ್ ಆಜಿಕ್ ಪೋಪಿನ ಓಕೆ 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 ನಾಗರಾಜ್ ಬಾಯ್ ಕೊಡಿಯಾವು ಯಾನ್ ಇಡಿ ಮನ್ಪೆ ಅಜ್ಜಿ ಗೀತಾ ವನಿತಕ್ಕ ಈತ ಬೇಗ ಎಂಕ್ ಪುರ್ಸೋತ ಆಪುಜಿ ಮಲ್ಲೆಜ್ಜು ಅಂತೆ ಉಂತಲ್ಲ ದಾಲ ಆಪುಜಿ ಅವಳು ಕಂಡನಡ ಬಂಡದು ಬೇಲೆ ಮನ್ಪ ಒಂಚೂರು ಬಾಜಂದೆಕ್ಕೆರೆ ಬನ್ನಿ ಕಂಡನಡ ಹನಿ ಹಾಯ್ ನೇಚರುಂಡಾ ಅಜ್ಜಿ ಶೂಂಟಿ ಅಜ್ಜಿ ಕುಡು ಚಟ್ಟಂಬಡೆ ಅಜ್ಜಿನ ಚಟ್ಟಂಬಡೆ ಶೋಭಾಕ್ಕ ಓಕೆ ಓಕೆ ಶೋಭಾಕ್ಕ ಸತ್ಯ ಪಲ್ಲೆ ದೂರ ಪಾರುಂಡು ಪಾರುಂಡು ಶೋಭಾ ಬೊಕ್ಕ ಮೆಸೇಜ್ ಅನ್ಪನಿಕ್ ಲೈಕ್ ಡನ್ ಥ್ಯಾಂಕ್ ಯು ಹನಿ ದಾದಾ ತರಬೇನೆನಾ ಇರೇಗ ಅಂದು ಅಂದ್ಯವನಿದು ನಿಕ್ಕೆಂಚ ಗೊತ್ತಾಯಿನಿ ಹಿಂಗೆ ತರಬೇನೆ ಅಂಡ ಕನ್ನದ ಬಾಪ ಮಾತ್ರೆಗೆ ತೊಂಡೆ ಏನು ಮಾತ್ರೆ ಮೆಡಿಕಲ್ದ ಕಂದಿಜ್ಜಿ ಆಸ್ಪತ್ರೆ ಕೊಡ್ತಿದ್ದೀರ ಅವನು ನಾನು ತರಬೇನೆ ಬತ್ತ ಮೈಗ್ರೀನಿಯ ಇಂಕ್ ಮೈಗ್ರೀನ್ ಅಂಡ್ ಅಂಚೆನೆ ಮಾರ್ರೆ ಮೂರ್ತಿ ಅನ್ನ ನಾಗರಾಜ್ ಹಾಯ್ ಟೀಚರ್ ಹಾಯ್ ಹನಿ ಹಾಯ್ ಶೋಭಾ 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 ಪೋಯರಡ ಬೆರಿ ಪೊಡಿಯಾವು ಗೀತನ ಬೆರಿ ಬತ್ತಲೆ ಯಾನು ಹೊರ್ಮಗು ಪೋಪಿನಿ ಜಾತ್ರೆಗೆ ಅಪ್ಪೋ ಐಕೆ ಬೇಗ ಬರ್ತೀನಿ ವನಿತಕ್ಕ ಅಜ್ಜಿ ಪಂಡ ಎನ್ನ ಗನ್ನು ತೋಜವೆ ಅಲ್ಲ ಶೋಭಾ ಅಜ್ಜಿ ಪಂಡ ಗೀತನ ಗನ್ನು ತೋಚ್ಪವಲ್ಗೆ ಅಲ್ಲ ಗನ್ನುಂಡಕೇನಲ್ಡ ಪೋಲ್ದು ದಿಕ್ಕೇಳಿ ದೀಪಜಲ್ಲ ಗನ್ನನ್ ಯಾನು ಓಕೆ ಶೋಭಾ ಅಜ್ಜಿ ಉಂಡ ಅಜ್ಜಿ ಇತ್ತೇರು ಅಜ್ಜಿ ಬನ್ಪುನು 11 ಗಂಟೆ ಮುಟ್ಟ ಉಂತು ಯಾನಂತ 90 ಬಾರ್ದು ಬರ್ಪೆ ಅದ ಮುಟ್ಟ ಬಂಡೇರು నీకు విషయం ಗೊತ್ತುನ ಶೋಭಾ ನಮ್ಮ ಕಿಶೋರು ಮೆಸೇಜ್ ಮಲ್ತದ ಪನ್ಪುನು ಆಂಡ ಲೈವ್ ಇರ್ನಾ ಯಾ ಬಂಡೆ ಉಂಡು ಇದೇ ಜನ ಬರ್ಪೇರು ಮಸ್ತ್ ಜನ ಬರ್ಪೇರು ಬಂಡೆ ಹೆಂಗೆ ಕೊಂಜಿಕೆ ಮುಟ್ಟ ಪೋಪುನು ಬಂಡೆ ಅಜ್ಜಿ ಉಂಡಾ ಗೀತಾ ಅಜ್ಜಿ ಓಲ್ ಜಾತ್ರೆ ಪೋಪರ ಗನ್ನು ಕೊರ್ನ 11 ಬಂಡೇರು ಮುರಾನಿ ಗೀತಕ್ಕ ಕರ್ಮ ಬರ್ತದ ಅಲ್ಲ ಗನ್ನು ಪ್ರವೀಣ್ ಧರಣ ನಿನಗೆ ಕನ್ನಡ ಬರುತ್ತೆ ಯಾವಾಗ ಬರುತ್ತೆ ನೀವು ಯಾವಾಗ ಮಾತಾಡ್ತೀರಿ ಆವಾಗ ಮಾತಾಡ್ತೇನೆ ಆಯನ ಕರ್ಮ ಅಲ್ಲ
ಫಿಶಿಂಗ್ ಬಾಯ್ ಮಲ್ಪೆ ಬತ್ತೇರು ಅರ್ನ ಚಾನಲ್ಗೆ ಸಬ್ಬಾಲೆವ ಚಾನಲ್ ಉಂಡು ಮೂರ್ತಿ ಫಿಶಿಂಗ್ ಬಾಯ್ ಉಜಿರೆ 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 ಎಂಕ್ಲೆಗ್ ಉಜಿರೆ ಜಾತ್ರೆ ಪಾಯರಂಡು ಈ ಒಂಜಿ ಕರೆಂಟ್ ಏನಲ್ ದೆತ್ತು ಕಟ್ಟುಡು ಪೋ ಉಜಿರೆಗ್ ದಾದ ಕಜಿಪು ಉಜಿರೆ ಬ್ರಹ್ಮ ಕೆಲಸ ಯಾನ್ ಕಜಿಪ್ಪು ಮಲ್ತು ಜೌಲುವಾಲೆ ದೇವಸ್ಥಾನ ವನಸುಂಡು ವನಿತಕ್ಕ ವನಸಾಂಡ ಅಶೋಕ ಬರ್ನಗರಡ್ಡು ಚರ್ಮುರಿ ಕನಲೆ ಯಾಲ್ಲ ಅವೇ ಬಂಡ್ರೆತ್ತಿನ ಮಾರ ಎಂಕ್ಲ ಮಸ್ತ್ ಇಷ್ಟ ಕನಕಗೆ ನಾ ಕನಕನಗೆ ಇಂಡಿಯಾ ಪೊಂಜೋದಾನೆ ಬೇಗ ಬೇಗ ಬರ್ತೀನಿ ಅಡ್ಜವೆ ಯಾನ್ ಬೇಗ ಬತ್ತೆ ಅಂಚ ಇಜ್ಜಿ ಮೂರ್ತಿ ಅನ್ನ ಪೊಂಜೋ ಕೋಡೆ ದೂರ ತಿರ್ಗಾರೆ ಹೋತೀನಿ ಯಾನ್ ಗಿರಿಗಿಟ್ಲ ತಿರ್ಗಾರೆ ಹೋತೀನಿ ಅನ್ನು ಅನ್ನ ಆಯ್ ಏರಿಯೇ ಅನ್ನು ಅನ್ನ ಯಾನ್ ಏನನ್ ಮನ್ಪು ನಂದು ಎಲ್ಲೇ ಗ್ರಾಣ ಪಿದೆ ಬರೋಚಿ ಗೀತಾವ ಜೋಕುಲ್ ಬರ್ತನಕಲ್ ಬೈದೇರಿಗೆ ಬತ್ತೆ ಬಲ ಹೆಲೋ ಪಲ್ನ ಶೋಭಾ ಭಾರತಿ ಪೊಂಜೋವಿ ಪೂರ ಸಬ್ ಮಲ್ಪ್ಲೆ ಯಾನ್ ಪಿನ್ ಮಂದೆ ಓ ಅಣ್ಜವೆ ವನಿತಾ ಮಾಲುಂಡ ಅಣ್ಜವೆ ಮೂಲು ಫಿಶಿಂಗ್ ಬಾಯ್ ಮಲ್ಪೆಲ್ಲಿರತ್ತೆ ಸಬ್ಬಾಲೆ ದಯಾನಂದ್ ಫಿಶಿಂಗ್ ಬಾಯ್ ಮಲ್ಪೆ ಸಬ್ಬಾಲೆ ಎಲ್ಲೇ ಗ್ರಾಣ ಜಾತ್ರೆಗೆ ನಿಕುಲು ಬರ್ತಾರಲ್ಲ ಜಾಗ್ರತೆ ಕಾರ್ ಪೊಲಿಪೆ ಎಂಕ್ ತೂಗೋಡಿ ಪೊಲಿಪುನ ಪೊಲ್ಪುನ ತೂಗೋಡೆ ಇಂಕ್ ನಾ ಗೀತಾ ಅವಳು ಪಿನ್ ಮಂದತ ಆ ಚಾನಲ್ ಪೋದು ಸಬ್ಬಾಲೆ ಜಾತ್ರೆಗೆ ಯಾನ್ ಬರ್ಪೆ ಬೆರಿ ಅವು ಬೇರಿ ಯವ್ವ ಎನ್ನ ಅಪ್ಪೆಲ್ಲು ಅಂದಿಗೆ ಉಂಡು ಬಲೆ ಸಬ್ಬಲಾಲೆ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಬನ್ನಿ ಮಾರೈತಿ ಸಬ್ಬಲೆತ್ತು ಮಾಲ್ಗು ದಾದುಂಡು ಮಾಲ್ಗು ಪುಂದಾದ ಅವೇ ಎಂಕ್ಲಿಗೆಲ್ಲ ಹೋಲಿ ಅಂದ ಜಯಲಕ್ಷ್ಮಿ ಹಾಯ್ ಒಂಜಿ ಲೈಕ್ ಕೋರ್ಲೆ ಅಂಚನೆ ಕಮೆಂಟ್ ಮಾಡ್ಪಲೆ ಜಯಲಕ್ಷ್ಮಿ ಬತ್ತೇರು ಸಬ್ಬಲ್ದಾಯ ಪೊಂಜವೆ ಅಲ್ಲ ಆರ್ಕೇನು ಗೀತ ಯಾನತ್ ಎನ್ನಲ್ಲ ಅಪ್ಪೆ ಇಲ್ಲು ಅನ್ನು ನಮಸ್ಕಾರಗೆ ಫಿಶಿಂಗ್ ಬಾಯ್ ಗೊತ್ತಾಂಡ ಏರ್ ಬಂಡದವು ಬುಡೇ ಎನ್ನ ಉಜಿರೆ ಎಂಚ ಉಲ್ಲರ ಅನ್ನೋನ ಚಕ್ಕುಲಿಂಡು ಬಲೆ ಈ ಮೊಲ್ಲ ವನಿತನ ಚಕ್ಕುಲಿಡಿ ಆಯ್ಜಿ ವನಿತಾ ಚಕ್ಕುಲಿಂಡ ಹಾಯ್ ವನಿತಾ ಗಟ್ಟಿ ಪಾತಿರ್ಲಿ ಗೀತಕ್ಕ ಓ ಹಾಯ್ ಕೋಟ್ಯಾನ್ ವನಿತಾ ಅರೆಗೊಂಜಿ ಸಬ್ ಮನ್ಪಲೆ ಈ ಮಂದಾತ ನಮಸ್ಕಾರ ಮೀನನ್ನ ಪುದರೆಡ್ಡ ಮೀನನ್ನ ಇನ್ಯಾವುಲ್ಲು ಹೊರ ಕಾಣಿಕೆ ಇತ್ತಂಡು ಅಂದ ಓ ಗೀತಾ ಸಬ್ ಮನ್ಪೆಯ ಬಕ ವಿಶೇಷ ಪುರ ಉಜ್ಜಿರೇಡು ಒಲ್ಪ ಶೋಭಾ ಮೂರ್ತಿ ಓ ಮೂರ್ತಿ ಇಲ್ಲತಾವ ತೂಲ ಅವು ಗೀತ ನಾಂಕರ ತೂಲೆ ಪತ್ತಲೇ ಬೇರೆ ಅಲ್ಲೇನು ಬೆಳ್ಳಾಲ್ ಸಬ್ಬಲಿಜ್ಜಿಗೆ ಪಿಕ್ಕಸುಂಡಾ ಶೋಭಾ ಬನ್ನಗ ಮಸ್ತ್ ಕನ್ನಲಿ ಆಲ್ ಕೋಲ ಪೋಪುನ್ ಅಲ್ಪ ಚರ್ಮುರಿಪುನ್ ನಮಸ್ಕಾರ ಗೀತಕ್ಕ ಅಜ್ಜಿಲೆಪ್ಪುಲೆ ಮಾರ ಓ ಆಡ್ಜವೆ ಕೃಷ್ಣಮೂರ್ತಿ ಭಟ್ರೆ ಅಜ್ಜಿಲೆಪ್ಪುಲೆ ಗೀತಣ್ಣ ಇರ್ನ ಅನ್ನೆ ಬತ್ತೇರು ಸೊ ಏಕು ತರಬೇನೆ ಇದು ಅಂಚ ಮೋನೆ ಬರ್ದತ್ತದು ಶೋಭಾ ಒಂದ್ಸರ ತಿರ್ಗಲೆ ಅಲ್ಲೇ ಸಂಬಳ ಬುಡ್ದಿಜಿಗೆ ಇರ್ಕೇಂದಿಗೆ ಸಂಬಳ ಬುಡ್ದಿಜಿಗೆ ಅನ್ನು ಮಲ್ಲ ಜನ ಐನಿತ್ತೆ ಗುರ್ತಾಪುಜಿ ಅಲ್ಲೇ ಓ ಆಡ್ಜವೆ ಇರ್ನ ಗಿರಿ ಗುರ್ತಾಪುಜಿಗೆ ಗೀತಾಜ್ಜಿ ಕೋಲಾಡು ತಿಂಡಿ ಕನ್ನಡ ಶೋಭಾ ಅಜ್ಜಿಲೆತ್ತಂಡ ಗೆಬ್ಬಿ
ಆಡು ಭಟ್ರಿಗೆ ಬಂಡ್ರೆ ಬಲ್ಲಿ ಅವ ಭಟ್ರಿಗೆ ಬಂಡ್ರೆ ಬಲ್ಲಿ ಅಲೇ ಭಟ್ರೆ ಸಾಪ ಕೊರ್ಲೆ ಪಾಪ ಮೂರ್ತಿ ಬ್ರೋ ಪಂಪಿನ ಬಂಡಲು ಇತ್ತೆ ಪಾಪಗೆ ಮೂರ್ತಿ ಬ್ರೋ ಸಾಪ ಕೊರ್ಲೆ ಸಾಪ ದಿಕ್ಕುಂಡು ಅರೇಕ ಪಂಡ ಅವೇರು ಮಾರೆ ಫಿಶ್ ಮೋನೆ ತುಂಡ ಗುರ್ತಾವ್ ಅವಿಯೇ ನಮ್ಮ ಕೋಟಿಯನ್ ಬರೋಂದಿತ್ತಿಜೇರಾ ಅವು ಚಾನಲ್ ಪುದರ್ ಮಾತ್ರ ಚಾನಲ್ ಆತೀನಿ ಜನವೇ ಅಯ್ಯೋ ದೇವಾ ಕೂಲಿ ಕೈಟ್ ಬರು ತೂಲೆ ಮೂರ್ತಿ ಗೆಬ್ಬು ದೀಪಾಲ್ಗೆ ಮೋಲ್ ಗೀತಾ ಶೋಭಾ ಬಿ ಜೆ ಕೋಟಿಯ ನನ್ನು ಅನ್ನವು ಕೂ ಸಬ್ ಮನ್ಪಿಲೆ ಮಾತು ಸಬ್ ಕೋರ್ಲಾರೆ ಗೊಂಜಿ ఎక్కువ ಗೆಬ್ಬು ಅಂಚ ಕೇಳ್ನೆ ఎక్కునా ಗೀತ ನಿಕ್ ಗೆಬ್ಬು ಓ ಬಿಯರ್ ಜನ್ನನೆ ಆ ಅಂದಿಯೇ ಅವೇ ಫಿಶಿಂಗ್ ಬಾಯ್ ಮಲ್ಪಾತನ ಸಬ್ ಮನ್ಪ್ಲೆ ನಲ್ಲಿ ಪೋಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇತ್ತೆ ಪೋಪುನಿ ಕವಲ್ಕಟ್ಟೆ ಜಾತ್ರೆ ಅಂದ ಏತು ಲೆಪ್ಪುನು ಸೋಬೈರೇನು ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಇತ್ತ ಗೊತ್ತಾಂಡಿಗೆ ಮಾತರಿಗಳ ವನಿತದಾದ ಒಂದು ಶೋಭಕ್ಕ ನಮಸ್ಕಾರ ವನಸಾಂಡಿ ಶೋಭಾ ತಿಂಡಿ ನೆನಪು ಎಂಕ ಚರ್ಮುರಿ ಬತ್ತಲ್ಲ ಚರ್ಮುರಿಲ್ಲ ಟ್ವಿಸ್ಟರ್ ಇತ್ತನ ಬತ್ತವಲ್ಲ ಗೊತ್ತಾನ್ ದೇವರೇ ಗೋಲಿ ಬಜೆ ಬಲ್ಲೆ ದೇವರೇ ಗೋಲಿ ಬಜೆ ಉಂಡಾ ಪಾಪ ಮಾರ ನಿರಂಜನಗೆ ಆ್ಯಪಲ್ ಹತ್ತಾರ ಬಟ್ರು ನಿರಂಜನ ಆ್ಯಪಲ ಬತ್ತನ ಎಂಕ ತಿನ್ರಕ್ಕೇನು ಏರಿ ಆ್ಯಪಲ ದೇವರೇ ಕೊರ್ಲೆ ಒಂಜಿ ಪ್ಲೇಟ್ ದಾದ ಬೋಡು ಕನಪ ಕನ ಎಂಕ ಚರ್ಮುರಿ ಸಬ್ಬಾಲೆ ಪೂರ ವನಿತಾತುಜಿ ವನಿತಾತಿಜ ವನಸಾತಿಜಿಂದ ಶೋಭಾ ಬನ್ನ ಒಂಜಿ ಕೈಟ್ ಓವೇನ್ ಕನೋಡು ಕಮಲತ್ತಿ ಕನಲ್ಲತ್ತ ನಾವು ಅನ್ನ ಬ್ರೋ ವಿಶೇಷ ವನಿತಕ್ಕ ಮಾಲುಂಡ ಉಂಡು ಗೀತಾ ಕೊರಡುಗೆ ಅವಳು ವಿಜ್ಜಿ ಪನೋಡು ಬೇಯಾಜೆ ಬೋ ಬ್ರೋ ಇಂಚಿರ ಮಾರೆ ನಾಳೆ ಅಡಗುರು ಬೋ ಶೋಭಾಕು ದಾದೆ ಕಣ್ಣ ಮುಚ್ಚ ಗಾಡೆ ಗುಡೆ ಗೊಬ್ಬುನಾ ಎಂಕ್ ಚರ್ಮುರಿ ಶೋಭಕ್ಕ ಸೂಪರ್ ರವೀಂದ್ರ ಹಿರೇಬೋಡ ಚರ್ಮುರಿ ಶೋಭಾ ಕನಪಾಲ್ ದಾದ ಪನ್ಪಿನಿ ವಿಶೇಷ ನಿಕಲ್ನ ವನಿತಾ ಗ್ಲಾಸ್ ಕನ್ನಲೆ ಕೇನಿಯ ಗೀತಾ ಎಂಡದಾದ ಕೇನು ಅಲ್ಲೇ ಓ ಮೂರ್ತಿ ಹತ್ತು ಯಾರು ನಿರಂಜನ್ ತೂಲೆ ಉಂಡು ಬಲೆ ಗೀತಾಜ್ಜಿ ಪೊಂಜೋಗು ಕೋಡೆ ಗಮ್ಮತ ಇಜ್ಜಿ ಅವು ತರಬೇನೆ ಕರ್ಮ ಅಂಚ ಹಲೋ ದರ್ಶನ್ ದರ್ಶನ್ ಬತ್ತೇರು ಕೂಗೆ ನಾಳೆ ಅಡ್ಡ ಬೂರುಂಡು ಟೈಟ್ ಆತಿಜಿ ಬಾರೆ ತರಬೇನೆ ಅಂಚ ಶೋಭಾ ಏತು ಬೋಡುಗೆ ಶೋಭಾ ಕೊಲ್ಪಲ್ಲೇರು ಅಂದು ಕಮ್ಮಿದ ಅಂಚ ದೊನ್ನೆಡು ಬಾಡ್ವೆ ಬಲ ಪಾಡಿ ನಿನ್ನ ಕತ್ತಿ ಪಿಕ್ಕಾಸು ಕೊಟ್ಟು ಪೂರ ತೂಪ್ಯಾನ್ ಪೊಲ್ತು ಪಾಡಿ ದಿಕ್ಕಿ ದೀಜ್ಯಾನ್ ಕನಕ ಮಂತದ್ದು ಇರಿಗೆ ತಿಂಡಿ ಗೀತಾ ನಿಕ್ಕದಾದ ಬೋಡು ಗೀತಾ ಶೋಭಕಂತ ಕೊರ್ಪಾಲ್ ಮೋನೆ ನಮೂನೆ ಆತಂಡು ದೂರ ತರಬೇನೆಗ್ ಪೊಂಜು ಅತ್ತಿಯೇ ಮೈಗ್ರೀನ್ ಅದೇ ಯಾನು ಮಾತ್ರೆ ಬರ್ದು ಜೈದೀನಿ ಮಧ್ಯಾಹ್ನ ಜೆತ್ತಿನಾಲು ಒಂತೆ ನಿದ್ರೆ ಬತ್ತನ ಬಕಲಕ್ಕೆ ಎಂಕ್ ತರಬೇಡ ನಂಚೇನೆ ಜೆತ್ತಿತ್ತೆ ತರಬೇಡ ಈ ಮಂಡೆ ಪೂರ ಬೇನೆ ಏರೆಗೆ ಗೀತಾ ಅಜ್ಜಿ ಸೋಫಾ ಒಂದ್ಸಾರ ಕೊರ್ದು ಬೋಲೆ ಮುಲ್ ಖರ್ಚಿಗೆ ಮುಕ್ಕಾಲಿಜ್ಜಿಗೆ ಮುಕ್ಕಾಲಿಲ್ಲ ಕೋಡೆ ಫುಲ್ ಪಾಡ್ನಿ ಪೊಂಜು ಅಂದು ಪಾಡ್ನಿ ವನಿತಾ ಮೂರ್ತಿ ಈರ್ಲ ಅಂಚ ಪನ್ಪುನ ಪನೊಡೆ
ಓಕೆ ಬಿಸಿ ಇಲ್ಲ ಬೊಕ್ಕೆ ಜಾಯಿನ್ ಆಪೆ ಓಕೆ ಓಕೆ ಸಬ್ಮನ್ ಪೆರಪನ್ ಬಯ್ಯಾಡು ಸುರತ್ ಕಳ್ಳು ಇತ್ತೇರು ಮಾರ್ರೆ ಪೊರುಂಜು ಅಂದಿಯೇ ತಿರ್ಗೊಂದಿತ್ತೀನಿ ಆನವಳು ಅಜ್ಜತ್ ಪಿಜ್ಜಿ ಪೊಂಜು ಕೋಡ ಸುರತ್ ಕಳ್ಳು ಇತ್ತುಂಡು ವನಿತಾ ಅಂದಿಯೇ ಸುರತ್ ಕಳ್ಳು ತಿರ್ಗೊಂದಿತ್ತೀನಿ ನಾನು ಬಯ್ಯಾಗು ಮಾಲ್ ಪಾಡ್ರೆ ಎತ್ತುನ ಒಂಚೂರು ಅಂಚ ಅಕ್ಕನ ನಾಳೆ ದಾನಿ ಅಡ್ಡಬೂರು ನೀ ದಾನಿ ಇತ್ತು ಬೇಗ ಇಜ್ಜಿಯ ಪಂಡೆ ಓದನಾಗ ಒಂಚೂರು ಮಿಸ್ಟೇಕ್ ಆಯ್ತು ನಾತಿ ಬಗದಾಲೆ ಇಜ್ಜ ಅಂಚಿನವ ನಮ್ಮ ಆ್ಯಪ್ ಎಲ್ಲ ಸ್ಟ್ರಾಂಗ್ ಅಚ್ಚ ಬರ್ತೈತಿ ದಾದವರ್ಪುರು ಸಮಾಪರ್ಣಿಯ ದಾಲ ಬರ್ಚಿಂದು ಇಂಕ ತರಬೇನೆ ಗಂಚಿನಿ ತರಬೇನೆ ಮೈಗ್ರೀನ್ ಸಾವು ಮೈಗ್ರೀನ್ ಮಧ್ಯಾಹ್ನ ಬಂದಾಗ ಈಟೆ ಈತ್ ಫುಲ್ಲು ಮಂಡಬೇನೆ ಗೀತಕ್ಕ ಪಾಪ ಅಬೇ ಅಲ್ಲೇನು ಪಾಪ ಬಂಡ ಸಾಪ ಕೊರುವೇರು ದೇವೇರು ಗೀತನ ಪಾಪ ಬಂಡ ಸಾಪ ದಿಕ್ಕು ಅವೇ ಇನಿ ಕೊನ್ನೆ ತೂಲೆ ಅನ್ನೋದನ್ನ ಮೈಗ್ರೀನ್ ಮೈಗ್ರೀನ್ದು ಒಂಜಿ 90 ಪಾಡು ಬೊಡ್ಚಪ್ಪ ಬಡ್ಚಿ ಮೂರ್ತಿ ಬಟ್ರೆ ಒಂದು ತರಬೇನೆ ಮರ್ದು ಬಲ್ನೆ ವನಿತಾ ಮೈಗ್ರೀನ್ಗೆ ದಾಲ ಮರ್ದುಂಡ ಪಲ್ನೆ ಮರ್ದಿತ್ತು ನಾ ಪಲ್ನೆ ಏರ್ಲ ಇಜ್ಜೇರು ಅತ್ತ ಮಾರ ಈತ್ ಜನ ಉಳ್ಳೇರು ಏರ್ಲ ಇಜ್ಜೇರು ಪನ್ಪುನತ ಇರು ಹೌದಾಯ್ ಐಟ್ ಇದೆಯಲ್ಲ ಐಟ್ ಒಂದು ಬ್ಯಾನರ್ ಮಂತು ಕೊಡ್ತು ಮಾರೈ ಇಂದು ಮೇ ಬ್ಯಾಕ್ ಕ್ಯಾಮರಾ ಬರ್ತಾರೆ ಮೊಬೈಲ್ ನೆಟ್ಟು ಶೋಭಕ್ಕ ಉಳ್ಳೇರು ಜಾತ್ರೆಗೆ ಬಿದ್ದಾಡು ನೀ ಜಾತ್ರೆ ಬಿದ್ದಾಡ್ನಾ ಪೋಪೋ ಪ್ರಕಾಶನ್ನ ಇಜ್ಜಿ ಆ ಜನ ಬರ್ಪನೆ ಇಜ್ಜಿ ನೀವು ಆಡ್ಜವೆ ಮೂಲು ಫಿಶಿಂಗ್ ಬಾಯ್ಗೆ ಕನೆಕ್ಟ್ ಆಲೇವೆ ಶೋಭಾ ಜಿಗ್ಗಾತರ್ ಶೋಭಾ ಅಂದು ಸೀರೆ ಬಾಡ್ನ ಶೋಭಾ ತಿಂಡಿ ನೆನಪು ಎಂಕಿ ಚರ್ಮುರಿ ಬಕ್ಕ ಟ್ವಿಸ್ಟರ್ ಅವ ಬಟಾಟೆ ಟ್ವಿಸ್ಟರ್ ಜಿಗ್ಗಾ ಹೊಡ್ಬೇಕ ಬಟಾಟೆ ಟ್ವಿಸ್ಟರ್ ಚಾರ್ಜ್ ದಿವಸ ಬಜ್ಜಿ ಎಂಚಿನ ಮೊಬೈಲ್ ಪೋಪುಂಡ ಆಡಲ್ಲ ಬಕ್ಕ ಬೊಡ್ತಾನಿಕ್ ಕೋಲೆ ಕೋಲೆ ಬನೊಂದು ವನಿತಕ್ಕ ಚರ್ಮುರಿ ಜಿಗ್ಗ ಆಲೆ ಶೋಭಾ ರವೀಂದ್ರ ಹಾಯ್ ಅಕ್ಕ ವನಸಾಂಡಕ್ಕ ಇಜ್ಜಿ ಒಂತೆ ಲೇಟ್ ಉಂಡು ವನಸ ಇದು ಬೇಗ ಮಂತಿಜ್ಜಾನು ಇನ್ನು ಒಂಚೂರು ಬೇಗ ಬತ್ತೀನಿ ಲೈವ್ಗಾನು ನಾನಾವಳು ಇರ್ನಾಡ ವನಸು ಓಕೆ ಎಂಕ್ ತಿಂಡಿ ಬತ್ತಂಬಲ್ಲಿ ಸೊಬಕ ಎಂಕ್ ಚರ್ಮುರಿ ನನ್ನ ವಾ ಜಿಗ್ಗ ಅತೆ ಬರತೆ ಕಂದು ನಮಗಿತ್ತಿ ನಾನು ಯಾವತ್ತ ಮಾತೆಲ್ಲ ಹಿರೇನು ತೂವೋಡು ಸೋಬ ಆವ್ ಕೊನ್ನಲ ಆವ್ ವನಿತಾ ದಾದ ಉಂಡು ತಿಂಡಿ ಬಾಯಿ ಜೆಪ್ಪುನು ದಾನೆ ಬೇಗ ಜೆಪ್ಪುನು ಮಾರೆ ಆತ ಪಕ್ಕನಿದ್ರೆ ಬರ್ಪಣ ನಿಕ್ ಜೆಪ್ಪು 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 ಮಾತೆಲ್ಲ ಸೋಬನ್ ತೂವೋಡು ಸೋಬನ್ ಮಾತೆಲ್ಲ ತುಂಡ ಅಲ್ಲ ಒಟ್ಟು ಕಣ್ಣಲ್ಲ ಉಂಡು ಅಲ್ಪ ತಿರುಗು ತುಂಡ ಭಾರತಿ ಮಾಮಿ ಬಟ್ರೆ ಮೈಗ್ರೀನ್ಗೆ ದಾದ ಮರ್ದು ಪಲ್ಲೆ ಬಟ್ರೆ ಇಂಕ್ ತರಬೇನೆಗೆ ಎಲ್ಲ ಧನುರಾಶಿ ದಕ್ಲೆಗೂ ಅದು ಬನ್ನಿ ಮಧ್ಯ ಎಡ್ಡಲತ್ತು ಹಾಳತ್ತು ನಡುಟುಲ್ಲ ಮೀಡಿಯಂ ಎಂಕಲು ಎಂಕಲೆನ್ನ ದಾಯ ತೂಪೇರ್ ಒಂಚೂರು ಹ್ಯಾಂಡಲ್ ಒಂಜಿ ಎಡ್ಡು ಡ್ರೆಸ್ ಮತ್ತು ಹೊರ ತೂಪಿಜಾರು ಇಂಚ ಇಂಚ ಬಂತು ತೀರ್ಪಿತ್ತು ಬಂತದ್ದು ಶೋಭಾ ಜಾಗ್ರತೆ ನಾನು ಅಂದ
ఓల్మా కమ్మ పాడొന്നുలేరా ಗೋವಿಂದ ಗೋವಿಂದ ವನಿತಾ ಕಜಿಪು ದಾದ ಎಂಕ್ ಡೌಟ್ ಅಲ್ಲಿಗಿನ್ ತರಕಾರಿ ಅದಿಪ್ಪು ಪಂಡದು ವನಿತಕ್ಕ ಅನ್ನನ್ನೇ ಬೇಗ ಪಾರ್ದರ ಇನಿ ಬೇಗ ಪಾಡ್ದು ನಂದ ಜನ ದಾದಾಂಪುನು ಬರ್ರೆ ಬರ್ರೆ ಅಲ್ಪ ಆಕಳು ಬಿಟ್ಪು ಚೇರು ನಿಕಲ್ ಅಲ್ಪ ದಾದೆ ವಾರ ಆಂಡ ಒಂದುಂಡ ಶೋಭಾ ಜಿಗ್ಗಾವಡಿ ಓ ಅಡ್ಜವೆ ಅವಳು ವಾರ ಒಂದುಂಡ ಇತ್ತ ಎತ್ತು ಗಂಟೆಗೆ ಲೈವ್ ಅಂಡು ಪಂಡ್ರಾಪುಜಿ ಎಂಕ್ ಜನ ಇಜ್ಜಿನ ನಾನು ಪೋಯರ್ಲುಲ್ಲ ಜನ ಇಜ್ಜಿಂಡ ನಾನು ಪೋಯರ್ಲುಲ್ಲ ಎಲ್ಲ ಬೇಗ ಬತ್ತುಂಡಲ್ಲ ನಂಚೆನೆ 7 ಇಂಚ ಬತ್ತುಂಡಲ್ಲ ನಮಕ್ ಅಂತ ಬನ್ನಗ 30 ಜನ ಎತ್ತೇರು ಶೋಭಾ ಎಂಕ್ ಅಂಚೆನೆ ಬ್ಯಾಕ್ ಕ್ಯಾಮರಾದಿದ್ದಾವ ಪಾಡು ಪಾಡರೆ ಶೋಭಾ ಕಾಸು ಕೊರ್ಪುಜೇರು ಶೋಭಾ ಲೈನ್ ಪಾಡ್ವೇರು ಜಾಗ್ರತೆ ನಿಖಿಲ್ ಔಟ್ ಆಫ್ ಕಂಟ್ರಿ ತಿನ್ನಕಳು ವಾರ್ ವಾರ್ ಕಂಡ ಬಟ್ಟೆ ನಿಖಲ್ ಅಲ್ಪಲುಂಡ ಮದಿಮೆ ಅಂಡವಾ ಲೈನಿ 13 ಜನ ಲೈಕ್ ಡನ್ ಭಾರತಿ ಅಕ್ಕ ಥ್ಯಾಂಕ್ ಯು ಜೇಕೆ ಅನ್ನ ಭಾರಿ ಅಪೂರ್ಪಡು ಬರ್ತಾರು ಹಾಯ್ ಶೋಭಾ ಜಾಗ್ರತೆ ಲೈನ್ ಪಾಡ್ವೇರವೇ ಲೈನ್ ಪಾಂಡ ಬರಿಟೆ ಬಾವಾ ಭಾರತ ಫುಲ್ಲು ಒಂದ್ಗೆ ಶೋಭಕ್ಕ ಎಂಕ್ 50 ಇದ್ದಲೆ ಎಂಕ್ಲೆಗ್ ದಿನೋಲ ಪರ್ಬ ಇತ್ತೆ ನಿಕುಲು ಇಂಚನೆ ಬಾನಗೆ ತೂಡ ಅಂದತೆ ಪಟಾಕಿ ಬಿಡ್ಪಿನ ತಿನಾಲ ದೀಪಾವಳಿ ಹಾಕ್ಲಿ ಮಸ್ತ್ ವಾರ್ ಶೋಭಾ ನಿಕಲ್ ಅಲ್ಪುಂಡೆ ಓ ಅಡ್ಜವೆ ಇವನು ಪೂರ ಇಜ್ಜದೈತೆ ಈರುವ ಕಂಟ್ರಿ ಈರ್ನವೋ ಕಂಟ್ರಿಯೇ ಕುವೇಟ್ ಓ ಅಂದಾ ಕುವೇಟ್ ಕುವೇಟ್ ಎಂಕುಲೇ ಟಾರ್ಗೆಟ್ ಮಾರ್ರೆ ಎಂಚಿನ ಅಪರೂಪ ಮಾರ್ಯಾರೆ ದಿನೋಲ ಬರ್ಪೇಕ ಕಾಡೆತ್ತಿ ಜರ ಈ ಕ್ಯಾಪನ್ನಿ ಪುಷ್ಪನಾಡು ಲೈಕ್ ಡನ್ ಥ್ಯಾಂಕ್ ಯು ಅಜ್ಜರ್ ಬತ್ತೇರು ಕಂಟ್ರಿ ಫ್ರೂಟಿ ಸಾಚಿನ ಬೋರ್ಬಂಡೆ ಬತ್ತೆ ಅಮೇರಿಕನ್ ಭಾಷೆ ಎಂಕುಲ್ ಓ ಅಂಚನಾ ಪುಷ್ಪನಾಡು ಥ್ಯಾಂಕ್ ಯು ಲೈಕ್ ಡನ್ ಗುಡ್ ಲೈವ್ ಬರತಕ್ಕ ಥ್ಯಾಂಕ್ ಯು ಜೆಕೆ ಬ್ಲೂ ಕೊಡಿ ಪುಷ್ಪನಾಡು ಚಾನಲ್ ಉಂಟಾ ನಿಮಗೆ ಚಾನಲ್ ಉಂಟಾ ಅರೆಗೆ ಫುಲ್ಲು ಬಾರ್ ವಾರ ಹತ್ತು ನೀವು ತೂಲೆ ಉಂಡು ನ್ಯೂಸ್ರುಂಡು ಹೆಲೋ ಅನ್ನನ್ನ ನಮಸ್ಕಾರ ಶೋಭಾ ಪಿದಡಿಯರ ಶೋಭಾ ಪಿದಡಿಯರಿಗೆ ಸೂಪರ್ ಲೈವ್ ಬಾರ್ದಕ್ಕ ಥ್ಯಾಂಕ್ ಯು ಜೆಕೆ ದುಬೈಡ್ ಮಾಲ್ ಉಂಡಾ ದುಬೈಡ್ ಮಾಲ್ ಅತ್ತ ಪಟಾಕಿ ಉಂಡಿಗೆ ಬೋಡ ವನಿತಾ ಮಾಲ್ ಬರ್ಕ ದುಬೈಡ್ ಪೋಪರ ಬುಡ್ಪೇರು ಅಲ್ಬೇಡಿ ಪಟಾಕಿ ಬಿಟ್ರೆ ಜನಜ್ಜಿಗೆ ಪೋಪರ ಎಂತ 30,000 ಸಬ್ಸ್ಕ್ರೈಬರ್ ಇದ್ದಾರೆ ನಿಮಗೆ ಹೌದಾ ಇದೇ ಚಾನಲ್ ನಿಮ್ಮದು ಪುಷ್ಪನಾಡುವ ಸಟ್ಪೆಟ್ ಡುಡುಮ್ ಓಕೆ ಅಣ್ಣ ನಮಸ್ತೆ ಶೋಭಕ್ಕ ಜಿಗ್ಗಾದು ಬೈರ್ ಅಂದು ಕುಸ್ಕನಾಡು ಪುಷ್ಪನಾಡು ಮಾರ ಕುಸ್ಕತ್ತವು ಅಂದ ಮುಪ್ಪೋಕೆ ಮೋನ ಆಗ್ತದ ಮೋನ ಚಾನಲ್ ಅತಾವು
ಬ್ಲೂ ಕೊರಿಯೆ ಕೊರಿಯೆ ಶೋಭಾ ಜಾಗ್ರತವಾ ಶೋಭಾ ಕೋ ದಾನೆಗೆ ಭಾರಿ ಅಪೂರ್ವ ಮಾರ ಸಚ್ಚಿ ಒಂಜಿ ಅಂದ ನರಮಣಿ ಪೋಯನ್ನ ಶೋಭಾ